ಗಣೇಶ್ ನಾರಾಯಣ್ ಪಂಡಿತರ ಒಂಜಿನ ನಂಬರ್ ಚಂದ್ರ ಕರೆಕ್ಟ್. ಕಣತ್ತಾರು ಕೃಷ್ಣ ಶೆಟ್ಟನಲ್ಲೂ ಸೂರ್ಯ ಕರೆಕ್ಟ್. ನಾವರ್ದ ಮಲ್ಲನ ಸೆಮಿ ಫೈನಲ್ ಸ್ಪರ್ಧೆ. ಚಂದ್ರ ಕರೆತ್ತ, ಚಂದ್ರ ಕರೆತ್ತ, ಚಂದ್ರ ಕರಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ ಒಂಜಿ ನಂಬರ್ದಲ್ಲೋ ಚಂದ್ರ ಕರೆಕ್ಟ್ ಪತ್ತನ 13.96, 14.72. 35ನೇ ವರ್ಷದ ಬಾರಾಡಿ ಬೀಡಿದ ಸೂರ್ಯಚಂದ್ರ ಜೋಡುಕರೆ ಕಮಲ ಕೊಟ್ಟಾಡೆ. ನಾವೆರದ ಮಲ್ಲು ವಿಭಾಗಗಳು ಭಾಗವಹಿಸಾಯನ 31 ಜೊತೆ ಅಲ್ಲಡೆ ಸುರೂತ ಫೈನಲ್ ಪ್ರವೇಶ ಮಲ್ಲರೆ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ ಒಂದು ನಂಬರ್ದಲ್ಲಿ. ಫೈನಲ್ ಪ್ರವೇಶ ಮಲ್ಲನ ವೇಣೂರು ಮೂಡುಕೋಡಿದ ಎರಡನೇ ಕಿಡ್ತನಾರೆ ಬೈಂದೂರು ವಿವೇಕರೆ.